ವೀಕ್ಷಕ ಬಂಧುಲೆಗು ಮೋಕೆದ ಸೊಲ್ಮೆಲು ದೈವ ದೇವೇರು ನೆಲವುಂತಿನ ಪುಣ್ಯದ ಬೂಡು ಈ ತುಳುನಾಡ ಮಣ್ಣಿಡು ಅವೇತೋ ಕಾರಣಿಕದ ಶಕ್ತಿಲು ನೆಲೆಯಾದುಲ್ಲೆರು ಅಂಚಿತ್ತಿ ಕಾರಣಿಕದ ಮಾಮಲ್ಲ ಶಕ್ತಿಲಾಯಿನ ತಗೆ ತಂಗಡಿ ಕಲ್ಕುಡ ಕಲ್ಲುಟ್ಟಿ ದೈವಲೆನ ಕಾರಣಿಕದ ಬಗ್ಗೆ ತುಳುನಾಡು ತೆರಿಯಂದಿ ನಕಲು ಏರ್ಲಾ ಇಜ್ಜೆರು ಕಲ್ಲುರುಟ್ಟಿ ಕಲ್ಕುಡನ ಚರಿತ್ರೆ ಅಂಚೆನೆ ತಗೆ ತಂಗಡಿ ದೈವತ್ವ ಪಡೆಯಿನ ಕಾರಣಿಕದ ಕಥೆನು ಇನಿತ್ತ ವಿಡಿಯೋಡು ತೆರಿಪಾದು ಕೊರ್ಪೆ ದಯಮಲ್ತು ಈ ವಿಡಿಯೋನು ಕಡೆಮುಟ್ಟ ತೂದು ನಿಕ್ಲೆನ ಅಭಿಪ್ರಾಯನು ಕಮೆಂಟ್ಸ್ ಎಂಕ್ಲೆಗ್ ತೆರಿಪಾದು ಕೊರ್ಲೆ ಅಂಚನೆ ಎಂಕ್ಲೆನ ಚಾನಲ್ನು ದಯಮಲ್ತು ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಮಲ್ಪಲೆ ತಗೆ ತಂಗಡಿಯಾಯಿನ ಕಲ್ಕುಡ ಕಲ್ಲುರ್ಟಿ ದೇವಲೋಕೊಡು ಮಲ್ತಿನ ಒಂಜಿ ಎಲ್ಯ ತಪ್ಪುಡ್ದಾದು ಶಾಪನು ಪಡೆಯೊಂದು ಭೂಲೋಕಗು ಜತದು ಬತದು ಮನುಷ್ಯ ರೂಪನು ಪಡೆದು ಅವೇತೋ ಕಷ್ಟ ನಷ್ಟನು ಅನುಭವಿಸವೆರು ತುಳುನಾಡದ ಎಲ್ಯ ಒಂಜಿ ಗ್ರಾಮಡು ಕಾರ್ಕಳ ಪನ್ಪಿನ ಒಂಜಿ ಊರುಡು ಒಂಜಿ ಬಡ ಕುಟುಂಬದ ಈರಮ್ಮ ಆಚಾರ್ತಿ ಬೊಕ್ಕ ಶಂಭು ನಾರಾಯಣ ಕಲ್ಕುಡ ಪನ್ಪಿನ ದಂಪತಿಲೆನ ಪುಣ್ಯ ಗರ್ಭಡು ಆಜನೆ ಮಗೆಯಾದು ಬೀರ ಕಲ್ಕುಡೆ 7ನೇ ಮಗಳಾದ ಕಾಳಮ್ಮ ಜನ್ಮ ಪಡೆಪೇರು ಅಕ್ಲೆಡೆ ಇತ್ತಿನ ದೈವಿ ಶಕ್ತಿದ ಗೇನ ಇಜ್ಜಂದೆ ಆ ಜೋಕುಲು ಬಾಕಿದ ಜೋಕ್ಲೆಲೆಕ್ಕನೆ ವಿದ್ಯೆ ಕಲ್ತದು ಮಲ್ಲ ಆಪೇರು ಶಿಲ್ಪ ಕಲೆಟ್ಟು ಶಂಭು ನಾರಾಯಣ ಕಲ್ಕುಡೆರೆನು ಮೀರಿ ಸೌನಕ್ಲು ಏರ್ಲಾ ಇಜ್ಜಂಡು ಆಂಡ ತನ್ನ ಅಮ್ಮೆರನ ಜತೆಟ್ಟು ಶಿಲ್ಪ ಕಲೆನು ಕಲ್ತಿನ ವೀರ ಕಲ್ಕುಡೆ ತನ್ನ ಅಮ್ಮೆರು ಶಂಭು ನಾರಾಯಣ ಕಲ್ಕುಡೆರೆನು ಮೀರಿಸೌನ ಶಿಲ್ಪಿಯಾದ ಮೆರೆದು ಅಮ್ಮೆರೆನ ಮರನಡ್ದು ಬೊಕ್ಕ ಮೂಲ ಕಸುಬು ಆಯ್ನ ಶಿಲ್ಪ ಕೆತ್ತುನ ಕಾಯಕನು ಮುಂದುವರಿಸವೆ ಕಾರ್ಕಳದ ಅರಸೆ ಬೈರ ಸೂಡರಸುನ ಓಲೆಗು ಬಿಲೆ ಕೊರ್ದು ಕಾರ್ಕಳಡು ಒಂಜಿ ಗುಮ್ಮಟ್ಟೇಶ್ವರನ ಮೂರ್ತಿನ ಕೆತ್ತುವೆ ಕಡಿಮೆ ಸಮಯಡು ತನ್ನ ಸೂಕ್ಷ್ಮ ಕೆಲಸಡು ಪೊರ್ಲುದ ಗೊಮ್ಮಟನ ಮೂರ್ತಿನ ಕೆತ್ತುವೆ ಆ ಮೂರ್ತಿದ ಪೊರ್ಲುಗು ಜನಕುಲು ಆಕರ್ಷಿತರಾದು ಆ ಗೊಮ್ಮಟನ ಮೂರ್ತಿದ ಜತೆಟ್ಟು ಕಾರ್ಕಳದ ಸೀಮೆದ ಪುದರ್ಲ 4 ದಿಕ್ಕು ಡೊರ್ಮೆಲ ಪರಡುನುಗೆ ಆತಾನಗ ಬೈಲ ಸೂಡರಸನ ಮನಸ್ಸುಡು ಕೆಟ್ಟ ಯೋಚನೆಯೊಂಜಿ ಮೂಡುನು ಕಾರ್ಕಳಡು ಕೆತ್ತಿನ ಇಂಚಿತ್ತಿ ಮೂರ್ತಿನು ನನ ಓಲ್ಲ ವೀರ ಕಲ್ಕುಡೆ ಕೆತ್ತೆರೆ ಬಲ್ಲಿ ಪನ್ಪಿನ ಮತ್ಸರಡು ತನ್ನ ಬೇಲೆದಕ್ಲೆಡ ಪಂಡದು ವೀರ ಕಲ್ಕುಡಗ್ ಸನ್ಮಾನ ಮಲ್ಪುವೆ ಪಂಡದು ಅರಮನೆಗ್ ಲೆಪ್ಪಾದು ಬೀರ ಕಲ್ಕುಡನ ಒಂಜಿ ಕಾರುಲ ಕೈಯಿನ್ಲ ಕಡ್ಪಾದು ಬುಡ್ಪೆ ಇಂಚ ಅಂಗವಿಕಲೆ ಆದು ಅಸಹಾಯಕ್ಕೆ ಆಯ್ನ ಬೀರ ಕಲ್ಕುಡೆ ಇಲ್ಲಗು ಪೋಯರೆ ಮನಸಾವಂದೆ ಕಣ್ಣುಡು ಕಣನೀರು ಜಪಡಾವೊಂದು ಮನಸ್ಸುಡು ದುಃಖನು ದಿಂಜಾವೊಂದು ವೇನೂರು ಸೀಮೆಗೆ ಬತ್ತದು ಸೇರುವೆ ಅಲ್ಪ ವೇನೂರುದ ಅರಸರೇನ ಮನವಿಗೆ ಮಣಿದು ತನ್ನ ಒಂಜೇ ಕೈಟು ಅಲ್ಪಲ ಒಂಜಿ ಪೊರ್ಲುದ ಗೊಮ್ಮಟನ ಮೂರ್ತಿನು ಕೆತ್ತುವೆಗೆ ಅವ್ವೇ ಪೊರ್ತುಗು ತನ್ನ ಪಲಯನ ಸಾಧಿನೆ ಕಾತೊಂದಿತ್ತಿನ ತಂಗಡಿ ಕಾಳಮ್ಮಗ್ ಒಂಜಿ ವಿಚಿತ್ರವಾಯಿನ ಕಣ ಕಟ್ಟುಂಡುಗೆ ಪಲಯನ ಅಸಹಾಯಕ ಸ್ಥಿತಿನು ಆ ಕಣೊಟ್ಟು ಆಲು ತೂಪಲ್ಗೆ ಕಣ ತೂದು ಪೋಡಿದು ಪೋಯಿನ ಕಾಳಮ್ಮ ಅಪ್ಪೆನು ಬುಡ್ದು ಪಲಯನು ನಾಡೊಂದು ಕಾರ್ಕಳಗು ಬರ್ಪಲ್ಗೆ ಅಲ್ಪಡ್ದು ವೀರ ಕಲ್ಕುಡೆ ವೇನೂರುಗು ಪೋಯಿನ ವಿಚಾರ ತೆರಿದು ಪಲಯನು ನಾಡೊಂದು ವೇನೂರ್ದ ಸಾದಿಡು ಪೋವೊಂದಿಪ್ಪುನಗ ಸಾದಿದ ನಡುಟು ಎದುರಾಯಿನ ಒರಿ ವ್ಯಕ್ತಿ ಕಾಳಮ್ಮಡ ಅಸಭ್ಯ ವರ್ತನೆ ಮಲ್ಪುನ ಪೊರ್ತುಡು ನಾಗದೇವಿರು ಬತ್ತದು ಕಾಳಮ್ಮನ ರಕ್ಷಣೆ ಮಲ್ಪುವೆರಿಗೆ ವೇನೂರು ಎತ್ತಿನ ಕಾಳಮ್ಮಗ್ ಅಂಗವಿಕಲೆಯಾದ ಇತ್ತಿನ ಅಣ್ಣನು ತೂದು ದುಃಖ ತಡೆಯರಾಪುಜಿಗೆ ಅಣ್ಣನು ತರ್ಕದು ಪತದು ಬುಲಿಪುವಲು ಅಣ್ಣನ ಈ ಭೀಕರ ಸ್ಥಿತಿಗೆ ಕಾರಣವಾಯಿನ ಕಾರ್ಕಳದ ಬೈಲ ಸೂಡರಸುನ ವಿರುದ್ಧ ಪಗೆ ಸಾಧಿಸವುನ ಪ್ರತಿಜ್ಞೆ ಮಲ್ಪುವಲು ಆತಾನಗ ಆಗಸಡ್ದು ಒಂಜಿ ಸ್ವರ ಕೇನುಂಡು ಆ ದೈವವಾಣಿಡು ಕಾಳಮ್ಮ ಬೊಕ್ಕ ಬೀರ ಕಲ್ಕುಡನ ದೈವಿ ಶಕ್ತಿದ ಬಗ್ಗೆ ಮನವರಿಕೆ ಮಲ್ಪಾದು ಕೊರ್ಪುಂಡು ಅಲ್ಪಡ್ದು ಪಿದಾಡಿನ ಕಾಳಮ್ಮ ಬೊಕ್ಕ ಬೀರ ಕಲ್ಕುಡೆ ವೇನೂರುದ ಮಹಾಲಿಂಗೇಶ್ವರ ಸನ್ನಿಧಿಗೆ ಪೋದು ಪರಶಿವ ದೇವರೆಗ್ ಸೇವೆ ಸಂದಾಯಿತ ಮಲ್ತದು ಸನ್ನಿಧಿಡು ಇಪ್ಪುನ ಗುವೆಲ್ಗ್ ಲಾಗಿವೆರು ಅಂಚ ಗುವೆಲ್ಗ್ ಲಾಗಿನ ಬೀರ ಕಲ್ಕುಡೆ ಬೊಕ್ಕ ಕಾಳಮ್ಮ ದೈವ ರೂಪನು ಪಡೆದು ಕಲ್ಕುಡ ಕಲ್ಲುಟ್ಟಿ ದೈವವಾದು ಬರ್ಪೆರು ಕಪ್ಪು ಮೋನೆಡು ಬೊಲ್ದು ಚುಕ್ಕಿ ಕೈಟು ದೊಂದಿ ಪತ್ತೊಂದು ಕಲ್ಕುಡೆ ಉದಿತು ಬಣ್ಣಗ ಕಪ್ಪು ಬಣ್ಣನು ಪಡೆದು ಒಂಜಿ ಕೈಟು ದೊಂದಿ ಬೊಕ್ಕೊಂಜಿ ಕೈಟು ನಾಗರ ಬೆತ್ತನು ಪತ್ತೊಂದು ಕಾಳಮ್ಮ ಕಲ್ಲುರ್ಟಿಯಾದು ಉದಿತು ಬರ್ಪಲು ಅಲ್ಪಡ್ದು ಶಿವ ಪಾರ್ವತಿಯರ್ನ ಆಶೀರ್ವಾದ ಪಡೆದು ಪಿದಾಡಿನ ದೈವಳು
ಪುಣ್ಯಕ್ಷೇತ್ರೊಳಗೆ ಪೋದು ತೀರ್ಥ ಮೀದು ಶಕ್ತಿಶಾಲಿ ದೈವಳಾದು ಕಾರ್ಕಳದ ಸೀಮೆಗೆ ಬತ್ತದು ಬೈಲ ಸೂಡರಸುಗು ಚಿತ್ರ ಹಿಂಸೆ ಕೊರ್ಪೆರು ಕಣಟುಲ ಬತ್ತದು ಮಾನಸಿಕ ಹಿಂಸೆ ಕೊರ್ಪೆರು. ಈ ದೈವಲೆನ ಕಾಟ ತಡೆಯರಾವಂದೆ ಜ್ಯೋತಿಷ್ಯರನ ಕೈತಡೆ ಪೋಯಿನ ಬೈಲ ಸೂಡರಸುಗು ಶಕ್ತಿಶಾಲಿಯಾಯಿನ ಕಾರಣಿಕದ ರಡ್ಡು ದೈವಳು ತುಳುನಾಡುಗು ಬೈದಿನ ವಿಚಾರ ತೆರಿಯುಂಡು. ಅವು ಬೇತೆ ಏರ್ಲ ಹತ್ತು ಬೈಲ ಸೂಡರಸುನ ಕೈ ಹಿಡ್ದು ಕೈಕಾರು ಕಳೆಯೊಂದಿನ ಬೀರ ಕಲ್ಕುಡೆ ಬೊಕ್ಕ ಆಯನ ಮೆಗ್ದಿ ಕಾಲಮ್ಮ ಅಕ್ಲೆನ ಉಗ್ರದೃಷ್ಟಿ ಅರಸನ ಮಿತ್ತು ಉಂಡು ಅಕ್ಲೆನು ನಂಬುದು ಕಾಲ ಕಾಲಗ್ ಅಕ್ಲೆಗ್ ಸೇವೆ ಕೊರಡು ಪನ್ಪಿನ ವಿಚಾರಲ ತೆರಿಯುಂಡು. ಆತಾನಗ ಆ ದೈವಲೆನ ಕಾರಣಿಕ ತೆರಿಯಿನ ಬೈಲಸೂಡರಸು ಆ ದೈವಲೆಗ್ ದೈವಸ್ಥಾನ ಕಟ್ಟಾದು ಕೊರ್ದು ಕಾಲ ಕಾಲಗು ಅಗೆಲು ಕೋಲ ಸೇವೆನು ಕೊರೊಂದು ಬರ್ಪೆ. ಇಂಚ ನೆಲೆಯಾಯಿನ ಆ ರಡ್ಡು ದೈವಲು ದುಂಬುದ ದಿನೊಟ್ಟು ಧರ್ಮವಂತರೆಗ್ ಧರ್ಮ ದೈವಳಾದು ಸತ್ಯವಂತರೆಗ್ ಸತ್ಯ ದೇವತೆಳಾದು ತುಳುನಾಡೊರ್ಮೆಲ ತನ್ನ ಕಾರ್ಣಿಕೊನು ಮೆರೆಯೊಂದು ಕಲ್ಕುಡ ಕಲ್ಲುಟ್ಟಿ ದೈವಲು ಕಾರಣಿಕದ ಶಕ್ತಿಲಾದು ತುಳುನಾಡುಡು ನೆಲೆಯಾಪೆರು. ನನಲಾತ್ ಕಾರಣಿಕದ ಶಕ್ತಿಲೆನ ವಿಚಾರನು ನನ್ನ ದುಂಬುದ ವಿಡಿಯೋಡು ತೆರಿಪಾದು ಕೊರ್ಪೆ ಮಾತಾ ವೀಕ್ಷಕರಿಗೂ ಸೊಲ್ಮೆಲು.